ಈ ಸಬ್ಜೆಕ್ಟ್ ನಮ್ಮ ಆಪಲ ಕೊರ್ನಾಗ ನಮ್ಮ ಆಸೆ ಬರ್ತದೆ ನನ್ನ ಜನಕ್ಕೆಲ್ಲ ಮಂಡೆ ಆಸೆಗೆ ಹೋಗುಂಡು ಮುಲ್ಪ ಬರ್ಪುನ ಕಲಾವಿದನ ಭಂಗ ಪ್ರೆಸೆಂಟೇಷನ್ ಗೊತ್ತಾಬುಜಿ ಅಂಚದು ಪುನಃ ಅಂಚಿನ ತಂಡೋಡು ಎಂಕುಲು ಅಂಚಿನ ಅಭಿನಯ ಮಂತೊಂದು ಬೈದಿನ ಯಾನೊರಿಯ ಬರೋಳಿ ಆದುಪ್ಪು ನಿಖುಲ್ ಮಾತೇರ್ಲ ಉಲ್ಲರತ್ತ ಅಂದ ಅಪಗ ಟೈಮ್ಸ್ ಆಫ್ ಇಂಡಿಯಾ ಇಂಗ್ಲೀಷ್ ಪೇಪರ್ ಮತ ಬೈದಿನ ಆರ್ಟಿಕಲ್ ಯಾನ್ಲ ಭೋಜರಾಜ್ ಓಮಂಜೂರ್ಲ ಒಟ್ಟಿಗೆ ಯಾರನ್ನ ಬುಡಿದಿನ ಪಾತ್ರ ಮಂತೊಂತೀನಿ ಚೌಕಟ್ಟದ ಡ್ರಾಮಾ ಇಂದುವೇ ಬಾಂಬೆಡು ಅಪಗ ಲಕ್ಕದುಂದು ಕ್ಲಾಪ್ ಹಾಕದೇರು ರಡ್ಡು ಜನ ಮಾತ್ರ ಇಡೀ ಆದು ಆ ರಂಗಭೂಮಿಡು ಇತ್ತಿನ ಇಲ್ಲದಕ್ಕಲು ಪೂರ ಮಾಯ ಆದು ರಡ್ಡು ಪ್ರಾಯದಕ್ಕಲು ಒರಿಯುನು ಆ ಪ್ರಾಯದಕ್ಕಲು ಒರಿನಾಗ ಆ ಪ್ರಾಯದ ಬುಡಿದಿಗೂ ಪ್ರಾಯದ ಕಂಡನಿ ಒಂಜಿ ಧೈರ್ಯ ಕೊರ್ಪುನು ಮಾತೆರ್ಲ ಬಾಡು ಎಂಕ್ ನಿಖುಲ್ ಮಾತೆರ್ಲ ಉಲ್ಲರತ್ತ ನಿಖುಲ್ ಮಾತೆರ್ಲ ಇತ್ತಂದಾಂಡ ಯಾನ್ ಕಲಾಸ ಅಪಗ ಜನಕ್ಕಲು ಲಕ್ಕದುಂದು ಆ ಕನ್ನಡ ನೀರು ಜಬ್ಡದು ಕ್ಲಾಪ್ ಹಾಕದೇರು ಇಂಚಿನ ಮಾತ ಎಂಕುಲು ಆ ಸನ್ನಿವೇಶ ಅಂತೂ ತೂತಿನಕಲು. ಹೆಚ್ಚಿನ ಸುದ್ದಿ ಮಾಹಿತಿಗಳಿಗಾಗಿ ಜಯಕಿರಣ ಯೂಟ್ಯೂಬ್ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ.